ಹಾಯ್ ಗೈಸ್, ಇನಿತ ಮಿನಿ ವ್ಲಾಗ್ಡ್ ಬಂಗುಡೆ ಪುಳಿ ಮುಂಚಿ ಬೊಕ್ಕ ಬಂಗುಡೆ ಫ್ರೈ ಮಲ್ಪುಗ. ಬಂಗುಡೆ ಪುಳಿ ಮುಂಚಿಗ್ ಸಾಮಾನು ಪೂರ ಫ್ರೈ ಮಲ್ತದ ಅವೆನ್ ಕಡೆದಾಂಡ್ ಮೂಲು ಮೀನಿಗ್ ಉಪ್ಪು ಬೊಕ್ಕ ಮಂಜೊಲು ಪಾಡ್ದ್ ದೀತೆ. ಮೂಲು ಒಂಜಿ ಪಾತ್ರೆಗ್ ಒಗ್ಗರ್ಣೆ ಪೂರ ದೀದ್ ಅರೆಪು ಪಾಡ್ದ್ ಕೊದ್ಯರೆ ಬುಡೊಡು. ಅರೆಪು ವರ ಕೊದಿದ್ ಬೊಕ್ಕ ಮೀನ್ ಪಾಡೋಡು. ಮೀನು ಪಾಡಿ ಬೊಕ್ಕ ಕುಡ ಕೊದಿಪವೊಡು. ಬಂಗುಡೆ ಪುಳಿ ಮುಂಚಿದ ಕಜಿಪಾಂಡ್ ಇತ್ತೆ ಯಾನ್ ಮೀನು ಫ್ರೈ ಮಲ್ಪರಂದ್ ಪಾಡ್ದೆ. ಬಂಗುಡೆ ಪುಳಿ ಮುಂಚಿ ಕಜಿಪು ಬೊಕ್ಕ ಬಂಗುಡೆ ಫ್ರೈ ಆಂಡ್ ನನ ಒಣಸ್ ಮಲ್ಪುಗ. ನಿಕ್ಲೆಗ್ ಒಂದು ಮಿನಿ ವ್ಲಾಗ್ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಜನಕ್ ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.